Hi Shantasis, welcome. Happy Independence Day. Happy Krishna Janmashtami. Chapariara. That's special ini. Happy Panadaleru. Thank you. Type mistake another. Thank you. Same to irregular. Away. That anything day. Happy Krishna Janmashtami says thank you. irregular and it's sen artichina now. And Ammanal Pati Churbelendo and Chanchi Pope Ammanade. ಅವಳು ಬೆಲೆ ಅನ್ಬೇಕು ಅವಳು ಕ್ಲೀನಿಂಗ್ ಪೂರ ಮಲ್ಪೆರೆ ಉಂಡು ಒಚ್ಚರೆ ಪೂರ ಉಂಡು ಯಾನ್ ಅಮ್ಮ ಪಂಡೇರಿ ಒಂದು ಕ್ಲೀನ್ ಮಲ್ಪು ಯಾನ್ ಮೂಡೆ ಪೂರ ಮಲ್ಪೆ ಪಂಡೆ ಪಂಡೆಗ್ಲಿ ಬೇತೆಕ್ಲೆ ಕೊರ್ರೆ ಉಂಡು ಮೂಡೆಲ ಪಾಯಸಲ ಮಲ್ತದ ಅಂಚ ಅಮ್ಮ ಈ ಥರ ಡಿಟುಲೆರ್ ಕಟಿಲ ಅವಡತೆ ಬಕೊಂತ ಕ್ಯಾಟ್ರಿಂಗ್ ಉಂಡು ಒಂದೈತ ಚಾ ತಿಂಡ್ರದ ಕ್ಯಾಟ್ರಿಂಗ್ ಉಂಡು ಅವು ಮಲ್ಪೆರೆ ಉಂಡು ಬಕ್ಕ ಮಧ್ಯಾಹ್ನ ಒನಸ್ತ ಅಂತ ಉಂಡು ಓ ಮ್ಯಾಚ್ ಉಂಡು ಎಂಕಲ್ಲ ಮುಲ್ಪದೊಂಜಿ ಇಂದುಂಡು ಕ್ಲಬ್ ಉಂಡು ಅಕಲ ಮ್ಯಾಚ್ ಉಂಡು ಅಂಚ ಅಕ್ಲೆ ಕೆಲವು ಬಗ್ಗೆ ಮಂತು ಕೊರೆ ಉಂಡು ಅಂಚೈತೆ ಅಡೆ ಪೋಪೆ ಅಮ್ಮನ ಅಡೆ ಪೋಪೆ ಅಂತೆ ಪೊರ್ತಿಂಚ ಚೂರು ಫೇಸ್ ಲೈವ್ ಮಲ್ಪೆ ಬಕ್ಕ ಚೂರು ಮಲ್ಪೆ ಖಾಲಿ ವಾಯ್ಸ್ ಇರ್ಪಾತಿರ್ವೆ ಬಿಸಿ ಆಪಾಗಿರ ಅಂದಿ ಚೂರು ಪೊರ್ತು ಬರ್ಕ ಅಂದ್ವೆ ಆಂಡ ಮಧ್ಯಾಹ್ನ ಬರ್ಪೆ ಇಂತು ಜನ ಇಜ್ಜಿರತೆ ಅಂಚ ಚೂರು ಪೊರ್ತು ಒಂಜಿ ವಿಶ್ ಮಲ್ತು ಪೋಯಿಂದು ಬತ್ತಿನಕ್ಲಿ ಆತು ಚೂರು ಬಿಸಿ ಇಲ್ಲ ಮಧ್ಯಾಹ್ನ ಬಕ್ಕ ಒಂಚೂರು ಫ್ರೀ ಆಪ್ ಮಧ್ಯಾಹ್ನ ಬತ್ತನಲ್ಲ ಜನ ಇಜ್ಜೇರಿ ಇಂಕ್ ಬರ್ರೇನಿ ಮನಸ್ಸಪ್ಪ ಜನ ಅಂತ 4 ದಿನ ಯಾನ ರೆಸ್ಟ್ ದೇತೊಂಡು ಮಂದರ ಸಿಸ್ಲಾಕ ಪಾಪ ಅರೆ ಕಾರ್ ಬೇನ ಯಾನ್ ಲಂಚೆನೆನ್ನು ಜನ ಇಜ್ಜಿರ ಪುಕ್ಕಡೆ ದಾಯಿ ಬರ್ಪಿನಿ ಅಂಚಾಪುಂಡು 4 ದಿನ ರೆಸ್ಟ್ ಮಲ್ಪುಗ 5ನೇ ದಿನ ವರ್ಕ್ ಅಂತ ಮಂದರ ಸಿಸ್ ಕೋಡೆ ಇತ್ತಿರ್ ಲೈವ್ಗ್ ಇತ್ತೇರಿ ಯಾನ್ ಆರು ಇಜ್ಜಿರಿಂದ ಯಾನ್ ಪೋತೀನಿ ಇಜ್ಜಿ ಲೈವ್ಗೆ ಯಾನ್ ರೇಷ್ಮೆ ಸೀಸನ್ ಲೈವ್ ಪೋತೀನಿ ಮಂದರ ಸಿಸ್ನ ಅಂತ ತುಜಿ ಯಾನ್ ರೇಷ್ಮೆ ಸೀಸನ್ ಲೈವ್ ಪೋದು ಅರೆಡಂತೆ ಚೂರು ಪಾತೆರ್ ಬತ್ತೀನಿ ಇಂಕಾರ ತಿಕ್ಕುಜಿ ರೇಷ್ಮೆ ಸೀಸನ್ ಏಪಲ ಅನ್ನ ವೈದಲ್ಲತಿ ಲೈವ್ ಅಂಚ ಮಂದರ ಸಿಸ್ ಯಾನ್ ಇಜ್ಜಿರಂದಿನಿ ಯಾನ್ ಪಂಡೇರು 10 ದಿನ ಇಜ್ಜಿನ ನಂದು ಎನಕ್ ತೂವೆರ್ನೆ ಪೊತ್ತುಜಿ ಮಂದರ ಸಿಸ್ನ ಒಂದು ತೂಕಾಂಚನೆ ನೀರು ಚಕ್ಕೆ ಮಲ್ಪೊಡ ಅಪ್ಪಡತೆ ಕಾರ್ಬೆಣೆ ಸುಮಾರು ಉಂಡಿಗೆ ನೀರು ಪೋತಾರ ಮಂದರ ಸಿಸ್ನ ಕಾರ್ಬೆಣೆ ಸುಮಾರು ಉಂಡಿಗೆನೆ ಕಮ್ಮಿ ಆತನ ಅಂದ್ವಲ್ಲ ಒಲ್ಲ ಪೊಯ್ಯದಕ್ಕ ದಿನ ಅಂತ ನಾನು ಪುರ ಎಣ್ಣಗಿರಿಗೆ ಬರ್ತೀನಿ ಮಾರಿ ತುಂಬಿ ಗಿಂಬಿ ಪುರ ನೆಟ ಉಂತುಂಡ ಸಂಗೀತ ಭಾರಿ ಆವಂದಿತ್ತುಂಡು ಓಲಿಯೇ ಸಂಗೀತ ಇತ್ತಲ್ಲ ಅವಳು ಹಾ ಸಂಗೀತ ಕೋಡೆ ಕ್ರಾಸ್ಟಸಿಸ್ನ ಲೈವ್ ಪಾಡ್ರೆ ಪಂತಲ್ ಪೋತಲೆ ಇಜ್ಜು ಗೊತ್ತುಜ್ಜಿ ಕ್ರಾಸ್ಟಸಿಸ್ ಲೈವ್ ಹಿಡಿತಿರತ್ತೆ ಕೋಡೆ ಇರ್ಪೋತು ಜರ ಯಾನ್ ಪೋದ್ ಬತ್ತೆ ಅಂತೆ ಸಪೋರ್ಟ್ ಮಲ್ತ್ ಬತ್ತೆ ಕ್ರಾಸ್ಟಸಿಸ್ ತುಲೆ ಈತಿ ಪಡ್ತಾನಲ್ಲಿ ಏರ್ಲಿ ಇಜ್ಜಿರು ಅಂಚೆ ನೀನು ಚೂರು ಒಂದು ಪಾತೆರ್ವೆ ಚೂರು ಬೇಲೆ ಉಂಡತೆ ಅಂಚೊಂತೆ ದೀದ್ ಪಾತೆರ್ವೆ ನೀನು ಎಂಕ್ಲೆ ಗಿನಿ ಆಟಿಲ್ಲ ಒಂದಿತ ಜನ್ಮಾಷ್ಟಮಿದ ಎಲ್ಲೆದ ದಿಶ್ ಶಾಂತಿ ಸುಳ್ಳಾರಾ ಪಾತ್ರೆ ಒಳ್ಳೆ ಬಲೆ ಮನಿಗುಲ್ ಬಕ್ಕ
ఉందత ಅವಳು ಪತ್ರದ ಗಂಟೆಗೆ ಅವು ಫ್ಲಾಗ್ ಹೋಸ್ಟಿಗಾಣ ಚಾಕ್ ಕೊಚ್ಚಿನ ತಕ್ಕಳು ಇತ್ತೆ ಚಾಪಾರೋಡು ಇಲ್ಲಡು ವಂಡರ್ಫುಲ್ ಶಾಂತಿ ತಿಸ್ಪಾನಂದುಲ್ಲೇರು ಥ್ಯಾಂಕ್ ಯು ಏ ಅವನ್ ಮೈಸೂರಿಗೆ ಅಂತಾನ ಮೈಸೂರಿಗಾನ ಅವ ಪಪ್ಪನ್ ಜಾಗೆಲ್ದ ಬಾಲ್ದಿ ಬತ್ತ ಮಲೆ ಬಲ್ಲೆ ಅವ ನೀನ್ ಪಾಡ್ರೆ ಒಂದೇ ಕೋಲ್ಗೆನಾ ಅಮ್ಮ ಮಾಡ್ಕೊಂಡೆ ಕೊಚ್ಚು ಥ್ಯಾಂಕ್ ಯು ಶಾಂತಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ತಿಕ್ಕಣ ಹಾಂ ಪಡ್
శాంతసి சொல்லరా
ವಿಲಾಸಿನಿ ಸಿಸ್ ಬಂದ್ರು. ಹಾಯ್ ವಿಲಾಸಿನಿ ಸಿಸ್, ಗುಡ್ ಮಾರ್ನಿಂಗ್. ವಿಲಾಸಿನಿ ಸಿಸ್ ಕಾಫಿ ಆಯ್ತಾ? ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ, ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಮ್ಯೂಟಲ್ಲಿ ಇದ್ದೀರಾ ಸಿಸ್? ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಮನಶ್ರೀ ಅವ್ರು ಬಂದ್ರು. ಹಾಯ್ ಮನಶ್ರೀ, ವೆಲ್ಕಮ್. ಹೋದ್ರ ಮನಶ್ರೀ? ಮನಶ್ರೀ ಅವರೇ, ನಿಮ್ಗೆ ಇಂಡಿಪೆಂಡೆನ್ಸ್ ಡೇ ಮತ್ತೆ ಕೃಷ್ಣ ಜನ್ಮಾಷ್ಟಮಿಯ ಶುಭಾಶಯಗಳು. ಕಾಫಿ ಆಯ್ತಾ ನಿಮ್ದು? ವಿಲಾಸಿನಿ ಸಿಸ್ ಕಾಫಿ ಆಯ್ತಾ ನಿಮ್ದು? ಎಂತ ಸ್ಪೆಷಲ್ ಇವತ್ತು? ನಾನು ಸ್ವಲ್ಪ ಕೆಲಸ ಮಾಡ್ತಾ ಇದ್ದೇನೆ, ಸ್ವಲ್ಪ ಕಷ್ಟ ಆಗ್ತದೆ. ಕಾಫಿ ಆಯ್ತಾ? ಹಾ ಕಾಫಿ ಆಗಿದೆ. ಕಾಫಿ ಆಗ್ಲಿಲ್ಲ, ಇನ್ನಾಗಬೇಕು. ನಾನು ಸ್ವಲ್ಪ ಗುಡಿಸಿ ಒರೆಸ್ಲಿಕ್ಕೆ ಉಂಟು, ಹಾಗಿದ್ದೇನೆ ಇಲ್ಲಿ. ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡಿದವ್ರು ಲೈಕ್ ಕೊಡಿ. ಶಾಂತಿ ಸುಳ್ಳೆ ಪಣದಲ್ಲಿ ಥ್ಯಾಂಕ್ ಯು ಶಾಂತಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಏನಂಜಿ ಕೊನೆ వచ్చుందిలే ಅಮ್ಮನ ಕಲ ಕೊನೆ ಉಳ್ಳೆ వచ్చారు. ಅಮ್ಮನ ಕಲ ಕೊನೆ ಬೈದೆ ಕ್ಲೀನ್ ಮಾಡ್ಕೊಂಡು ಬಂದು ಹಂಚೊಂಡತಿ ಕೆಲವು ಬೆಲೆ ಉಂಟು. orange pupini, orange pupini, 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 pura pupini. Padiveru 3 padiveru. Bene mast ಕ್ಲೀನಿಂಗ್ ಫುಲ್ ಸಿಸ್ ಅಂದಿ
వచ్చిದ್ದು ಬಿಡೋಣದೆ ನೀನು ಎಂದತೆ ನಮಗೆ ಹಬ್ಬ ಅಲ್ವಾ ಅಷ್ಟೇಮಿ ಅತ್ತೆ ಶಾಂತಿಸಿನಿ ಅಷ್ಟೇಮಿ ಅತ್ತೆ ಅಂಚೊಂತೆ ಕ್ಲೀನಿಂಗ್ ಕ್ಲೀನಿಂಗ್ ಕೂಡ ಆಗ್ತದೆ ಅಡ್ಪೆರೆ ವಚ್ಚರೆ ಮಾತ್ರ ವಿಲಾಸಿನಿಸ್ ಇಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿಸ್, ಥ್ಯಾಂಕ್ ಯು ಸೋ ಮಚ್ ಬಂದಕ್ಕೆ. ಥ್ಯಾಂಕ್ ಯು ಶಾಂತಸಿಸ್. ಕನ್ನಡ ವಿಲಾಸಿನಿಸ್, ಥ್ಯಾಂಕ್ ಯು ವಿಲಾಸಿನಿಸ್, ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ ಆಯ್ತಾ. ಥ್ಯಾಂಕ್ ಯು ಸೂರ್ಯ ಅವರು ಬಂದು. ಹಾಯ್ ಸೂರ್ಯ, ವೆಲ್ಕಮ್. ಸೂರ್ಯ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಆಯ್ತಾ. ನಿಮ್ಗೆ ಇಂಡಿಪೆಂಡೆನ್ಸ್ ಡೇ ಮತ್ತು ಸ್ವಾತಂತ್ರ್ಯ ಹಬ್ಬದ ಶುಭಾಶಯಗಳು. ಪತ್ರಡ್ಡೆ ತಿಂಡರ ಪನೊಂದುಲ್ಲೇರು ಕುಲಾಲ್ ಬ್ರೋ ಇಜ್ಜಿ ಬ್ರೋ ಎಂಗ್ಲಿ ಪತ್ರಡ್ಡೆ ಅತ್ತೆ ಎಂಗ್ಲಿ ಮೂಡೇನೆ ಮಲ್ಪುನು ಎಂಗ್ಲಿ ಅಂತೆ ಕೊರ್ರೆ ಉಂಡು ಮೂಡೆ ಪಾಯಸ ಪುರ ಮಲ್ತದ ಪಪ್ಪನ ಫ್ರೆಂಡ್ ನಾಗಿ ಪುರ ಅಂಚ ಅಮ್ಮ ಮೂಡೆಲ ಪಾಯಸ ಎಲ್ಲ ಮಲ್ಪೇರು ಬಕ್ಕ ಬಯ್ಯಡ್ದು ಅದನ್ನು ಗೊತ್ತಿಜ್ಜಿ ಸೇಮೆದಡ್ಡೆನೆ ಗೊತ್ತಿಜ್ಜಿ ಅಂಚ ಪತ್ರಡ್ಡೆ ಇಜ್ಜಿ ಪತ್ರಡ್ಡೆ ಮಲ್ದಿಂಕ್ಲು ಯಾನಿತ ಒಂಚೂರು ಪರ್ಪತಿನಿ ಅಂಚ ಕ್ಲೀನ್ ಮಲ್ತೊಂದುಲ್ಲೆ ಅಡಿಪುರ ಹೊಚ್ಚಿನ ಪುರ ಮಲ್ತೊಂದುಲ್ಲೆ ಅಮ್ಮ ಅಟಿಲ್ ಮಲ್ತೊಂದುಲ್ಲೇರು ಅಂಚೆ ನಿಕಲೊಟ್ಟು ಗೊಂತೆ ದೀದ್ ಪಾತೆರೊಂದುಲ್ಲೆ ಓ ಅಂದೆ ಪನೊಂದುಲ್ಲೇರು ಸೂಪರ್ ಪನೊಂದುಲ್ಲೇರು ಲೈಕ್ ಪನೊಂದು ನೈಸ್ ಪನೊಂದುಲ್ಲೇರು ಕ್ಲಿಯರ್ ಇಜ್ಜಿ ಅಂದೆ ಯಾನೊಂದು ಪೇಸ್ಟ್ ಹಚ್ಪದಿಜ್ಜಿ ಕ್ಲಿಯರ್ ಇಜ್ಜ ಅವ್ವೇ ಏಲ ಬರ್ಪುಜೀರ್ ಸೂರ್ಯ ಥ್ಯಾಂಕ್ ಯು ಸೋ ಮಚ್. ನವೀನ್ ಬ್ರೋ ಇರಿಗ ಕೃಷ್ಣ ಜನ್ಮಾಷ್ಟಮಿದೆಲ್ಲ ಬಕ್ಕ ಸ್ವತಂತ್ರ ದಿನಾಚರಣೆದ ಹಾರ್ದಿಕ ಶುಭಾಶಯಗಳು. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಎಲ್ಲರೂ. ನಾನು ಕೆಲಸ ಮಾಡ್ತಾ ಇದ್ದೇನೆ, ಮಾತಾಡ್ತೇನೆ, ನೀವು ಸಪೋರ್ಟ್ ಮೆಸೇಜ್ ಹಾಕಿ. ನೈಸ್ ಅಂತ ಹೇಳ್ತಾರೆ. ಯಾನಿರಿಗ ಆಲ್ರೆಡಿ ವಿಶ್ ಮಲ್ತೆ ಪನೊಂದುಲ್ಲೇರು ಅಂತೆ ವಿಶ್ ಮಲ್ತಾರೆ ಇರಿಂಗ್. ಓಕೆ ಓಕೆ ಥ್ಯಾಂಕ್ ಯು ವಿಶ್ ಮಲ್ತಿನಿಗೆ ಥ್ಯಾಂಕ್ ಯು ಸೋ ಮಚ್. ഞാനಂತೆ ಹತ್ತದು ಒಚ್ಚನೆ ಪುರ ಬೈತೆ ಒಂತೆ ಬೇಲೆ ಉಂಡು ಅಂಚೆ ಬೇಲೆ ಮಲ್ತೊಂದು ನಿಕಲ್ಲುಂತೆ ಪಾತಿಲ್ಲ ಟಾಕಿ ಬೇಲೆ ಮಲ್ತೊಂದು ಟಾಕಿ ಓಡೋಡಿ ಬನ್ನಿ ಓಡಿ ಬನ್ನಿ ಓಡಿ ಬರ್ತೀರ ಮಲ್ತೊಂದು
ನೋಡ್ಬೇರಾ ನಡತು ನೋಡ್ಬೇರ ಗೊತ್ತಾಜು ಓಲ ಜನ ಪೂಜೆರು ಮೂಡೆ ಪಾಯಸ ಉಂಡು ಎಂದಂದು ಮೂಡೆ ಪಾಯಸ ಉಂಡು ಥ್ಯಾಂಕ್ ಯು ಪೂರ ಪೋಯರ ಕೋಡೆ ಮಲ್ತಾರ ಪಕ್ಕದ ಇಜ್ಜಿ ಯಾನ್ ಪಕ್ಕಡೆ ಅನ್ನಿ ಯಾನ್ ಪಕ್ಕಡೆ ಬನ್ನಿ ಬ್ರೋ ಎಂಕು ಮಲ್ಪರಿಜ್ಜಿನ ಯಾನ್ ಇಡ ಪಕ್ಕಡೆ ಬನ್ನಿ ನೋಡಿ ಬನ್ನಿ ಕಾರು ಜಾರಿ ಬೀರ ಬೂರ್ಬೇಡಿ ಹೌದೌದು ಬರುವಾಗ ನೋಡಿ ಬನ್ನಿ ಪೂರ ಪೋಯರ ಅಂದ್ರಿ
हाय नवीन ब्रो पण तुला शांत सिस इंकले मुल्पोंडाते निंच पिदाड नन पूर तोजु व्यूज ಕೊಡ್ತುಲಿ ಹಾಯ್ ಪನದುಲ್ಲೆರ್ ದುಬೈ ಪಂಡ ನಮಿ ಬ್ರೋ ಹಾಯ್ ಪನದುಲ್ಲೆರ್ ದುಬೈ ಇರ್ದು ಶಾಂತಕ್ಕ ಪನದುಲ್ಲೆರ್ నేను ఇట్లా కొంచెం చచ్చిపోవే చచ్చిపోనే ಶಾಂತಕ್ಕ ಪನದುಲ್ಲೆರ್ ಅಡಿಗೆ ಅವನು ಒಂಜಿಂಜಿ ಬೇಲೆ ಮಲ್ತೊಂದುಲ್ಲೆ ಮಾತ ಒಂಜಿಂಜಿ ಬೇಲೆ ಮಲ್ತೊಂದುಲ್ಲೆ
ಶಾಂತಸಿಸ್ ಉಳ್ಳಾರಾ? ಶಾಂತಸಿಸ್ ಉಳ್ಳಾರಾ? ಇತ್ತಡ ಉಳ್ಳೆ ಪಲ್ಲೆಗೆ శాంతసిస్ ఉల్లారా? ఏరు ఉల్లారు? ಏನ ಇಜ್ಜೇರು ಬಲ್ಕೇರು ಸೋಳ್ಕೆ ಅಡಿಪಿನ ಅಡಿಗೆ ಅವಳತ್ತ ಅಡಿಗೆ నవీన్ బ్రో చాపర్యారా? చాపర్యారా? ఎంత తిండి తిండి ఎంతదు అచ్చిన ముందు మేడ తెచ్చుకోండి కదా అవి అర్థలేండా అతను జీవం తెచ్చా నువ్వు నేను తిప్పి పాడవేవా అవ చాపది పే దోశనా? దోశ దోశ
ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ, ಲೈಕ್ ಕೊಡಿ.
ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ ಆಯ್ತಾ. ಯಾರೆಲ್ಲ ಲೈವ್ಗೆ ಬಂದಿರೋ ಲೈಕ್ ಕೊಡಿ ಆಯ್ತಾ. ಸಚಿನ್ ಬಂದರು, ಹಾಯ್ ಸಚಿನ್, ವೆಲ್ಕಮ್. ಸಚಿನ್, ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ, ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಒಂದು ಲೈಕ್ ಕೊಡಿ ಆಯ್ತಾ, ಸ್ವಲ್ಪ ಬ್ಯುಸಿ, ಸಪೋರ್ಟಿಂಗ್ ಮೆಸೇಜ್ ಹಾಕಿ ಆಯ್ತಾ.
ಥ್ಯಾಂಕ್ ಯು ಅಕ್ಕ, ಹಾಯ್ ಅಕ್ಕ ಅಂತ ಹೇಳ್ತಿದ್ರೆ. ಹಾಯ್ ಸಚಿನ್, ವೆಲ್ಕಮ್ ವೆಲ್ಕಮ್.
ಬಾಯ್ ಅವೇ ಕಿರಣ್ ಬ್ರೋ ಬಾಯ್ ಮಾತಿರ್ಲ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿಕ್ ಲೈವ್ಗೆ ಅಂಚೆ ಕಿರಣ್ ಬ್ರೋಗು ಹ್ಯಾಪಿ ಜನ್ಮಾಷ್ಟಮಿ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಲ ಬಾಯ್ ಆಲ್ ಟೇಕ್ ಕೇರ್